ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್లకు 6 ಇಟ್ಟುಲ್ಲಾರಂದೆನ್ನುವೆ ಯಾನಿನ್ನೆ ದಾದೆತ್ತ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಬಂಡದು ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಫಸ್ಟ್ ಟೈಮ್ ಏರ್ ಪೂರ ವೀಡಿಯೋನ ತೂವೊಂದುಲ್ಲಾರ ಅಕ್ಲು ಫಸ್ಟ್ ಒಂಜಿ ಲೈಕ್ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಮಲ್ಪುಲೆ ಅಂಡ ಕಮೆಂಟ್ ಮಲ್ಪನೆಗ್ ದುಂಬು ಒಂಜಿ ಆಲೋಚನೆ ಮಲ್ತದು ಕಮೆಂಟ್ ಮಲ್ಪುಲೆ ದಯ ಪಂಡ ಯಾನ್ ಒಂಜಿ ಸುಗರ್ದ ಮರ್ದದ ಬಗ್ಗೆ ಪಾಡ್ದೆ ಐಟ್ ಯಾನ್ ಸುಗರ್ದ ಐತ ಫೋಟೋ ಪಾಡ್ದೆ ಡಬ್ಬದ ಫೋಟೋ ಪಾಡ್ದೆ ಕರೆಕ್ಟ್ ಐತ ಪುದಾರ್ ಪೂರ ಉಂಡು ಬೊಕ್ಕ ಇಂಜಿನಂದು ಪಂಡ ಏರು ಪೂರ ನಿಕುಲು ಪೊಸತ್ತಾದ ಒಂಜಿ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪೊಡೊಂದು ನಿಕುಲೆಗ್ ಆಸೆ ಇತ್ತಂಡ ಖಂಡಿತವಾದುಲ ನಿಕುಲು ಪೊಸತ್ತಾದ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪುಲೆ ಎಡ್ಡೆ ಒಂಜಿ ಪುದಾರ್ದಿದ್ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪುಲೆ ಬೊಕ್ಕ ಏರ್ ಮಾತ ಒಂತ ಜನ ತೂಪುನು ಇರುವ 10 ಜನ ತೂಪೇರು 50 ಜನ ತೂಪೇರು ಪೂರ ಎಡ್ಡೆ ಆಪುಜಿ ಇಡೀ ಊರ್ದಾಕಲ್ ಎನ್ನುವೇರು ಈತೆ ಜನ ತೂಯಿನಿ ಪಂಡದಂದು ಏರ್ ಪೂರ ಯೂಟ್ಯೂಬ್ ವೀಡಿಯೋ ಪಾಡಂದ ಆಜಿ ತಿಂಗೋಲು ಮೂಜಿ ತಿಂಗೋಲು ಅದು ಬಂದು ಮಲ್ತದು ಕುಲ್ದಾರ ದಯ ಮಲ್ತದು ನಿಕುಲು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪುಲೆ ದಯ ಪಂಡ ಬ್ಯಾಡ್ ಕಮೆಂಟ್ ಪಾಡ್ವೇರು ಪಂಡದು ಕೆಲವು ದಾಖಲು ಮಸ್ತ್ ಎಂಡ ಕೆಲವೆನ್ನು ನಕ್ಕನ ಮಗಲ್ಲ ಪನ್ಪೋಲು ಯಾನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪೊಡು ಉಲ್ಲೆ ಅಂಡ್ ಕಮೆಂಟ್ ತೂನಗ ಮಂಡೆ ಹೆಚ್ಚಾಪುಂಡೆಲ್ಲಿ ಅಮ್ಮ ಒರಿ ಅನ್ನೊಂದು ಪನೊಂದಿಪ್ಪೋಲು ದಯ ಪಂಡ ಯಾನು ಪನೊಂದುಲ್ಲ ಕಮೆಂಟ್ಗೆ ಮಂಡೆ ಹೆಚ್ಚ ಪರವಲ್ಲಿ ಕಮೆಂಟ್ ಅಂಚಿನ ಪೂರ ಕಮೆಂಟ್ ಬತ್ತಂಡ ಬ್ಲಾಕ್ ಮಲ್ತದಿಲ್ಲ ಕಮೆಂಟ್ ನಮಕ್ ಅಗತ್ಯನೇ ಇಜ್ಜಿಂದು ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ನಿಕ್ಲೆಗ್ ಆಸೆ ಉಂಡು ತೋಲೆ ಖಂಡಿತವಾದ ಒಪ್ಪ ಚಾಲ್ ಮಲ್ಪುಲೆ ದಯ ಪಂಡ ಒಂದು ನಮ್ಮನೆ ಯೂಟ್ಯೂಬ್ ಚಾನಲ್ ಗ್ಯಾರಂಟಿ ರೀಚ್ ಆಪುಂಡು ಆವಂದೆ ಓಡ್ಲ ಪೋಪುಜಿ ಒಂತೆ ನಮಕ್ ಆಪೋಡು ಐಕ್ ತಾಳ್ಮೆ ಮುಖ್ಯ ನಮಕ್ ಸಡನ್ ನಮ್ಮ ಒಂಜಿ ವೀಡಿಯೋ ಪಾಡಿಬೆಟ್ಟಿಗೆ ಅವು ರೀಚ್ ಆವೋಡು ಜನಕ್ಕುಲು ಮಸ್ತ್ ತೂವೋಡು ಸಬ್ಸ್ಕ್ರೈಬರ್ ಆವೋಡು ಲೈಕ್ ಬರೋಡು ಮಸ್ತ್ ತೂವೋಡು ಜನಕ್ಕುಲು ಒಂದು ಪಂಡ ವಾಪುಜಿ ಒಂಜಿ ನಮ್ಮ 2 ವರ್ಷ 1 ವರ್ಷ ಕಾಪೋಡೆ ಅಂಚಿನ ಲಕ್ಕಿದಾಕ್ಲೆಗ್ ರೀಚ್ ಆವು ಆ ಒಂದೊಂದು ಪನ್ನಾರ ಸಾಧ್ಯ ಇಜ್ಜಿ ಅಂಚಾದುಪ್ಪುನಾಗ ಯಾನ್ ಸರಿ ನಿಕುಲು ನಿಕ್ಲೆಗ್ ಯೂಟ್ಯೂಬ್ ಚಾನಲ್ ಚಾಲ್ ಮಲ್ಪರೆತ್ತನ್ನು ಮಲ್ಪುಲೆ ನಮ್ಮ ಪೂರ ಫುಲ್ ಸಪೋರ್ಟ್ ಮಲ್ಪ ನಿಕ್ಲೆಗ್ ನಾನೊಂಜಿ ಪನ್ಪೆ ಎಂಚಿನ ಗೊತ್ತುಂಡೆ ಏರೆಗ್ಲ ನಿಕುಲು ಬ್ಯಾಡ್ ಕಮೆಂಟ್ ಪಾಡೊಚ್ಚಿ ನಿಕುಲು ಯಾನ್ ಮರ್ದದ ಪಾಡ್ದೆ ಐಟ್ ಸರಿಗಟ್ಟು ತೂವನಂದ ಬ್ಯಾಡ್ ಕಮೆಂಟ್ ಪಾಡ್ದಾರು ಬೊರ್ಚಾಂದನ ಪೂರ ಕೆಲವು ನೆರ್ದು ಪೂರ ಪೊಂಜೋನಕ್ಲೆಲ್ಲ ಇಟ್ರಾಡ್ ಮೂಜಿ 4 ಜನ ನೆರ್ದು ಪಾಡ್ದಾರು ಅಂಚೆ ಪೂರ ಒಂಜಿ ಪೊಂಜೋನಕ್ಲೆಗ್ ಅಂಚೆ ಪೂರ ಪೊನ್ನುಲೆ ಗೇರೆಗ್ಲ ಅಂಚೆ ಪೂರ ಪಂಡ್ರೆ ಬಲ್ಲಿ ನಮಲ ಪೊನ್ನುಲು ನಿಕ್ಲೆಗ್ಲ ಅಕ್ಕ ಮೇಗ್ ದಿಪ್ಪೇರು ಬೊರ್ಚಂದ ಕಮೆಂಟ್ ಪ್ಲೀಸ್ ಪಾಡೊಚ್ಚಿ ಏರೆಗ್ಲ ಬೊಕ್ಕೊಂಜಿ ಯಾನ್ ಎಂಜ ಪನೊಂದುಲ್ಲೆ ಪಂಡ ಐಟಿತ್ತನು ತೋರಾರೆ ಮರ್ದುಂದು ಆಪುಂಡು ಅಕ್ಕಂದು ತೋರಾರೆ ಅವದೆ ತೊನೊಚ್ಚಿ ಕಮೆಂಟ್ ಪಾಡ್ದಾರು ನಿಕುಲು ತೋರಾರೆ ಏಪಲ ಮರ್ದಂದು ಉಂಡೆಂಡ ಪೊಡ್ಡಿ ಪೂರ ತೋರಾಪುನ ಯಾನ್ ಬೊಂಡ ಪನ್ಪೆ ಅಂಡ ನಿಕ್ಲೆಗ್ ಯಾನ್ ಪನ್ಪುಜಿ ದಯ ಪಂಡ ತೋರಾರೆ ನಮ್ಮ ಏಪಲ ಮರ್ದದೆ ತೊಂಡ್ರೆ ಬಲ್ಲಿ ದಾಯಂದು ಪಂಡ ಬೊಕ್ಕ ತೋರ ಅವೊಂದೇ ಪೋಪೇರು ತೋರ ಅವೊಂದು ಪೋಯಿನಾಕ ಸಪುರ ಆಪುಜೇರು ಐಕೋಸ್ಕರ ತೋರಾರೆ ಮರ್ದದೆ ತೊನೊಚ್ಚಿ ಯಾನ್ ತೋರಾರೆ ನಮ್ಮನ ಅಲ್ಲಿದ ಮರ್ದೆ ಪನ್ಪೆ ನಮ್ಮನ ಇಲ್ಲಾಲಿತ್ತನ ಬಗೆ ಮರ್ದನ್ನೇ ಉಪಯೋಗ ಮಲ್ಪುಗ ದಾಯ ಪಂಡ ನೆಯ್ಯಿ ಉಂಡತೆ ಪೆತ್ತದ ನೆಯ್ಯಿನ ಒಂಜಿ ಲೋಟ ತೆಲಿಕ್ ಪೆತ್ತದ ನೆಯ್ಯಿಲ ಉಪ್ಪುಲ ಪಾರ್ದು ದಿನೋಲ ಪರ್ಲೆ ಬೊಕ್ಕ ಒನಸು ಮಲ್ಪುನಾಗಲ ಉನ್ನಾಗ ಉಪ್ಪುದ ಬರೀಟ್ ನೆಯ್ಯಿ ಒಂಚೂರು ಚೂರು ತಿಂದದ್ದು ಬೆಚ್ಚನ ಉಪ್ಪುಗು ಒಂಚೂರು ಚೂರು ನೆಯ್ಯಿ ತಿನ್ನೊಂದು ಬತ್ತಂಡ ತೋರ ಆಪಾರ್ ನಿಕುಲು ಐಕೊಂಜಾನ್ ಮರ್ದು ಬಾನೊಂದುಲ್ಲೆ ತೋರ ಆಪುನೆಕ್ ಬೊಕ್ಕ ಅಂಚೆನೆ ನಿಕುಲು ನಮ್ಮ ಏಪಲ ಆಲೋಚನೆ ಮಲ್ಪುನ ಎಡ್ಡೆನೇ ಆಲೋಚನೆ ಮಲ್ಪೋಡು ಇನ್ನಿತ್ತ ಪೊರ್ಲುಡು ದಿನ ಪೋಂಡ ಅಂಡು ಪಂಡದು ಎಡ್ಡೆನೇ ಆಲೋಚನೆ ಮಲ್ಪುಗ ಅಂಚಿನ ಎಡ್ಡೆ ಆಲೋಚನೆ ಮಲ್ತು ಇಪ್ಪುನ ನರಮನೆರೆಗ್ ಇಂಚಿನ ಪೂರ ಬೊರ್ಚಂದ ಕಮೆಂಟ್ ಏಪಲ ಪಾಡುಜೇರು ಕಮೆಂಟ್ ಒಂಜಿ ಲಾಯಕದ ಪಾಡ್ಲೆ ಸುರು ಪೂರ ಬೊರ್ಚಂದನ ಪೂರ ಉಂಡು ಕಮೆಂಟ್ ಪಂಡ ಅಂಚಿನದ ಆಲಜ್ಜಿ ಆಂಡ ಅವೇ ಐನು ಈ ನಿಕುಲು ವೀಡಿಯೋ ಲಾಸ್ಟ್ ಮುಟ್ಟ ತುಯ್ಯಿ ಅಡ್ಡ ಮರ್ದದ ಬಗ್ಗೆ ಇತ್ತುಂಡ ಇಟ್ಟು ಅಮ್ಮಸಾರ ಕೊಟ್ಟೊಂದು ಮರ್ದೆ ಇಜ್ಜಿ ಅಂಚೆಂಚ ಅಂದು ಲಾಸ್ಟ್ ಮುಟ್ಟ ತೂಲೆ ಬಂತೆ ನಾನು ಊಲೊಂಜಿ ಪನ್ಯ ಲಾಸ್ಟ್ ಮುಟ್ಟ ತೂಲೆ ಬಂಡ ಉಪ್ಪುಂಡೆ ಯೂಟ್ಯೂಬ್ ನಮ್ಮ ಪೊಕ್ಕಡೆ ಪಂದು ಪಾಡುಜ ನಮ್ಮ
ಅಂಚದುಪ್ಪುನಾಗ ಒಂಚೂರು ನಮ್ಮ ಪೂರ ತೂವೋಡು ತಾಳ್ಮೆ ಮುಖ್ಯ ನಮಕ್ ದುಮ್ ತಾಳ್ಮೆನೆ ಪಲ ಕಲೆಯೊಂಡ್ರೆ ಬಲ್ಲಿ ನಮ್ಮ ಬುದ್ಧಿ ನಮ್ಮಡನೆ ಇಪ್ಪುಂಡು ಅಂಚದುಪ್ಪುನಾಗ ತಾಳ್ಮೆ ಮುಖ್ಯ ನಮಕ್ ಒಂಜಿ ಒರಿಯಾಗ ಬೊಕ್ಕೊರಿಯಾಗ ನಮ್ಮ ಎಂಚಿನಲ್ಲ ಒಂಜಿ ಕೆಲ ಪನ್ಪೇರ ಎಡ್ಡೆ ಆಪುಜಿ ಆಲಾದು ಪಾಡು ಅಂಚೆ ನಮ್ಮ ಒರಿಯಾಗ ಏರೆಗ್ಲ ಪನ್ಪುನೆಗ್ ದುಂಬು ಅಲಚನೆ ಮಲ್ತದು ಪನ್ನೋಡು ದಯಬಣ್ಣ ನಮ್ಮ ಒರಿಯಾಗ ಪಂಡ ನಮಕ್ ಬೊಕ್ಕೋರಿ ಒಂಜಿ 100 ಜನ ನಮಕ್ ಪನ್ಪೇರು ನಮ್ಮ ಮಕ್ಳಿಗೆ ಒಂಜಿ ಬಿರೇಲು ನೀಟನಾಗ ನಮ್ಮನ್ನು ಮೂಜಿ ಬಿರೇಲು ನಮ್ಮನೆ ನೀಟ ಅವನಿಗೆ ನಮ್ಮ ಬಿರೇಲು ಅಂಚದಿಪ್ಪುನಾಗ ನಮ್ಮ ಏರೆಗ್ಲ ಎಡ್ಡೆನೆ ಭಯ ಕೊಡತ್ತಂದೆ ಆಲಾದು ಪಾಡು ಅಂಚೆಂಚಂದ ಆಲ ಭಯಕರ ಬಲ್ಲಿ ನಮ್ಮ ಬೊಕ್ಕೊರಿಯ ಪನ್ಪ ನಮಕ್ಲ ಜೋಕುಲುಲ್ಲೇರು ಅವು ನಮಕ್ಕೆ ತಟ್ಟುಂಡು ಒರಿ ಮರ್ದು ಅರೆತ್ತದು ಕೊರ್ರೆ ಮಸ್ತ್ ಜನ ಉಲ್ಲೇರು ಅಂಡೈತ ಕೈಪೆ ಚೀಪೆ ಪರ್ಪುನಾಯ ಗೊತ್ತಾಪುನು ಅಂಚದುಪ್ಪುನಾಗ ಇಂಕ್ ಒಂದು ಬೇಜಾರು ಆತುಂಡು ಕಮೆಂಟ್ ಪೂರ ತೂದು ಪ್ಲೀಸ್ ಅಂಚೆ ಪೂರ ಕಮೆಂಟ್ ಪಾಡೊಚ್ಚಿ ಅವು ಯಾಕಲು ತೂಲೆ ನಮ್ಮರ್ದಾದ್ರೂ ಒಂಜಿ ಯೂಟ್ಯೂಬ್ ಮಲ್ಪುನ ಹಾಕಲು ಎನ್ನುವೇರು ಬೋದೇವಾರ ಇಂಚಿನ ಪೂರ ಕಮೆಂಟ್ ಉಂಡು ಯೂಟ್ಯೂಬ್ ಚಾಲೆ ಮಲ್ಪುನ ಬೊರ್ಚಿಂದ ಹಾಕಲು ಎನ್ನುವೇರು ಅಂಚದುಪ್ಪುನಾಗ ನಮ್ಮ ಬೊಕ್ಕರಿಯಾಗ ಎಡ್ಡೆನೆ ಬಯಕ್ಕಗ ನಮ್ಮ ಹಾಲು ಬಯಕ್ಕುನ್ ಬೊರ್ಚಿ ಮಾತೆರ್ಲ ಎಡ್ಡೆ ಅವಡು ಏರ್ಲ ಹಾಲಂಡ ನಮಕ್ ದಾಲ ಪ್ರಯೋಜನ ಇಜ್ಜಿ ಐಕೋಸ್ಕರ ಪನೊಂದುಲ್ಲ ನಿಕುಲು ಎಡ್ಡೆಡ್ಡೆ ಕಮೆಂಟೆ ಪಾಡ್ಲೆ ಬೊಕ್ಕ ಬೊರ್ಚನ್ನ ಪೂರ ಕಮೆಂಟ್ ಪೂರ ಪಾಡೊಚ್ಚಿ ಬೊಕ್ಕ ಎಂಜಿನ ಬೊಕ್ಕೊಂಜಿ ಮರತ್ತ ಬೇರೆ ಫ್ರೆಂಡ್ಸ್ ಏನು ಪಂಡ್ರೆ ಎಂಜಿನ ಪಂಡ ದಿನೋಲ ಬುಲ್ಪುಗು ಪರ್ಂದುಲ ಬಾದಾಮಿ ಬೊಕ್ಕ ಬೀಜದ ಬೊಂಡು ಬೊಕ್ಕ ಖರ್ಜೂರ ಒಂಜಿ ಖರ್ಜೂರ ಯಾವುಂಡು ಬಿತ್ತದು ಎತ್ತದು ಒಟ್ಟಿಗೆ ಜ್ಯೂಸ್ ಮಲ್ತದು ಪರ್ಂಡ ತೋರ ಹಾಪೇರು ತೋರ ಹಾಪುನಕಲು ತೋರಾರೆ ನಿಕುಲು ಇಂಗ್ಲೀಷ್ ಮರ್ದು ಬೊಕ್ಕ ಡಾಕ್ಟರ್ನಾಡೆ ಪೂರ ಪೋದು ಮರ್ದು ಮಲ್ಪೊರ್ಚಿ ಎರೆಗಲ್ಲ ಮಾತೆರೆಗಲ್ಲ ಪನ್ಪುನಿ ನಾನು ಅಂಚೆ ಪೂರ ಮರ್ದು ಮಲ್ಪೊರ್ಚಿ ಒಂಜಿ ಅವೇ ಪರ್ಂದು ಐನು ಅವು ಒಂಜಿ ಮರ್ದು ಮಲ್ಪುಲೆ ಬೊಕ್ಕ ಅವು ಆನೆ ಕಡ್ಡು ಪಂಡೆ ತೆಲಿಕ್ ಉಪ್ಪು ಪಾರ್ದು ಪರ್ಲೆಂದು ತೆಲಿಕ್ ಉಪ್ಪುಲ ನೆಯ್ಲ ಪಾರ್ದು ಅಂಚ ಅಲಸದು ಒಂತ ಸಾಧಾರಣ ಬೆಚ್ಚ ತೆಲಿ ಉಪ್ಪು ನೆಯ್ಯಿ ಪಾರ್ದು ಅಂಚ ಪಾರ್ಲೆ ಬೊಕ್ಕ ನಿಕುಲು ತೋರಾರೆ ಇಂಗ್ಲೀಷ್ ಮರ್ದ ಅವಾರ್ಡು ಹೂಲ ಮರ್ದೆ ತೊಂಡ್ರೆ ಪೋರ್ಚಿ ನಿಕುಲು ನಾನು ವೀಡಿಯೋ 2 ದಿನಕ್ಕೊರ ಪಾಡೊಂದಿತ್ತೆ ಒಂಚೂರು ಎಂಕ್ ಜ್ವರ ಪೂರ ಇತ್ತುಂಡು ಅಂಚದೊಂಜಿ ಒಂಜಿ ಈ ಸಾರಿ 4 ದಿನ ಪಿರ ಉಂಡು ಅಂಚನೆ ನಾನು ಎಡ್ಡೆಡ್ಡೆ ವೀಡಿಯೋ ಪೂರ ಪಾಡ್ರೆ ನಿಕ್ಲೆಗ್ ಟ್ರೈ ಮಲ್ಪೆ ಎಡ್ಡೆಡ್ಡೆ ವೀಡಿಯೋ ಪಾಡುವೆ ನಿಕ್ಲ ಫುಲ್ಲು ಸಪೋರ್ಟ್ ಬೋರ್ಡಿಂಗ್ ಫ್ರೆಂಡ್ಸ್ ನಿಕುಲು ಐನಾತೆನ್ನ ವೀಡಿಯೋನು ಶೇರ್ ಮಲ್ಪುಲೆ ಬೊಕ್ಕ ಲೈಕ್ ಮಲ್ಪುಲೆ ಕಮೆಂಟ್ಲೆ ಎಡ್ಡೆಡ್ಡೆ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಯಾನು ಎಂಕ್ ಭಾರಿ ಖುಷಿ ಆವೊಂದುಂಡು ದಾದ ಪಂಡ ಯಾನೊಂದು ಸುಗರ್ದ ಒಂಜಿ ಮರ್ದದ ಯಾನು ಪಾಡ್ದಿತ್ತೆ ಐಟ್ 10,000 ಮುಟ್ಟ ಜನ ತೂಯೆರೆನ್ನ ವೀಡಿಯೋನು ಒಂಜಿ 2-3 ದಿನೊಟ್ಟೆ ಬೊಕ್ಕ ಐಕ್ ಮಸ್ತ್ ಒಂಜಿ 300-400 ಸಬ್ಸ್ಕ್ರೈಬರ್ ಆಯೆರ್ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಆ ವೀಡಿಯೋಡು ಕಮೆಂಟ್ ಎಂಚಿನಲ ಇಪ್ಪಡ ಅಂಡಲ ಎಂಕ್ ಖುಷಿ ಆತುಂಡು ಮಸ್ತ್ ಅಂಚೆನೆ ಯಾನ್ ಮಾತೆರೆಗ್ಲ ಪನ್ಪುನು ಯೂಟ್ಯೂಬ್ ಮಲ್ಪುಲೆ ನಿಕುಲು ಬಂದು ಮಲ್ಪು వచ్చింది ಯಾನ್ ಐಕ್ಕೆ ಪನ್ಪುನು ದಯಪಂಡ ನಮ್ಮನ ಒಂಜತ್ತೊಂದಿನ ನಮ್ಮ ವೀಡಿಯೋ ರೀಚ್ ಆಪುಂಡೆ ಯೂಟ್ಯೂಬ್ ನಮ್ಮನ ರೀಚ್ ಆವೊಂದು ಪೋಪುಂಡೆ ನಮ್ಮನ ಐತೊಟ್ಟಿಗೆ ಈ 10,000 ಒಟ್ಟಿಗೆ ನಾನೊಂದು ವೀಡಿಯೋಲ ಐತೊಟ್ಟಿಗೆ ನಮ್ಮನ ಒಂಜಿ 2 ವೀಡಿಯೋ ರೀಚ್ ಆವೊಂದು ಪೋಯಿಲಕ್ಕನೆ ನಮ್ಮ ವೀಡಿಯೋಲ ರೀಚ್ ಆಪುಂಡು ಐಕ್ ಪೂರ ಒಂತೆ ಜನ ತೂಪುನು ಅಂಚೆಂಚ ಪಂಡದು ಯೂಟ್ಯೂಬ್ ಮಲ್ಪುನೆ ನಿಕ್ಲು ಉಂತ వచ్చి ಉಂತದು ಇತ್ತಡಲ ಐಕ್ ರೀಓಪನ್ ಮಲ್ಪುಲೆ ಬೊಕ್ಕ ನಮ್ಮನ ಮಾತೆರೆನ್ಲ ಅದೇ ಪೊಲಾಲ್ದಮ್ಮ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಮಾತೆರೆನ್ಲ ಕಾಪಾಡೋದು ಕೇನ್ಬೆ ಈ ಎಲ್ಲಿ ವೀಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಫ್ರೆಂಡ್ಸ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಪಂಡ ಮಸ್ತ್ ಹೆಂಗೆ ಸಪೋರ್ಟ್ ಉಂದು ನೆತ್ತನೆ ಈ ಒಂಜಿ ವೀಡಿಯೋ ವೈರಲ್ ಆವೊಂದು ಪೋಯಿಲಕ್ಕನೆ ಈ ವೀಡಿಯೋಲೆನ್ನ ವೈರಲ್ ಆವೊಂದು ಪಾಡುಂದು ಅದೇ ಒಡ್ಡೆ ಅನ್ನಟ್ವೆ ಬಾಯ್ ಫ್ರೆಂಡ್ಸ್.